ನಮಸ್ಕಾರ ವತ್ತೆರೆಗ್ಲ ಎಂಚಲ್ಲರು ಇನಿಯಾನಂಜಿ ಸ್ವೀಟ್ ಚಪಾತಿದ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಂತೊಂದುಲ್ಲೆ ಮುಂದೇನು ನಮ್ಮ ಈ ಜೋಕ್ಲೆಗ್ ಮಾತ ಟಿಫಿನ್ ಬಾಕ್ಸ್ ಪಾಡ್ದು ಕೊರಿಯರೆ ಮಸ್ತ್ ಲೈಕ್ ಆಪುಂಡು ಹೆಚ್ಚಿನಕ್ಲು ಈ ಚಪಾತಿ ದೊಟ್ಟು ಸಕ್ಕರೆ ಪೂರ ಸೈಡ್ ಪಾಡ್ದು ಕೊರ್ಪೇರು ಅವು ಬಿರ್ಕುದು ಪೂರ ನರ ಕಾಪಿನ ಬದಲು ಇಂಚ ಮಲ್ತು ಕೊರಿಯರ್ ಪಂದಾಂಡ ಅಕ್ಲೆಗ್ಲ ತಿನಿಯರೆ ಖುಷಿ ಆಪುಂಡು ಬೆಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದು ಸುರುಕು ಒಂಜಿ ಬೌಲ್ಗೆ ಏನು ಮುಲ್ಪ ಒಂಜಿ ಕಪ್ ದಾತ್ ಗೋಧಿ ಪೊಡಿ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಚೂರು ಉಪ್ಪು ಒಂಜಿ ಚಮಚದ ಕೊಡಿಟ್ಟು ಒಂಜಿ ಚೂರು ಪಾಡಿಯರಂಡ ಅಂಡ್ ಅಂಚೆನೆಂದು ಏನು ಮುಲ್ಪ ಸ್ವೀಟ್ ಮಲ್ಪುನ ಹತ್ರದ ತುಪ್ಪ ಪಾಡೊಂದುಲ್ಲೆ ತುಪ್ಪ ಇಜ್ಜಿ ಪಂದಾಂಡ ಎಣ್ಣೆಲ ಪಾಡೊನುಲ್ಲಿ ಇತ್ತೆಂದೇನು ಹೊರ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ಒಂದು ಪೂರ ಹೊರ ಸರಿಟ್ ಮಿಕ್ಸ್ ಆಯ್ನೆ ಬೊಕ್ಕ ನಮ್ಮ ನೀರು ಸೇರ್ಸೋದು ಈ ಚಪಾತಿಗೆ ಎಂಚ ಹಿಟ್ಟು ಕಲಡವತ್ತುಲಿ ಅಂಚೆನೆ ಮಂತಂಡ ಅಂಡ್ ಹಿಟ್ಟು ಮಾತ್ರ ಒಂಜಿ ಚೂರು ಸಾಫ್ಟ್ ಇಪ್ಪಡು ದಯಪಂಡ ನಂಗೆ ಉಲಾಯಿಗೆ ಫಿಲ್ಲಿಂಗ್ ಮಲ್ಪರೆಗುಂಡು ಅಪ್ಪಾಗ ಲಾಟರಂತ ಸುಲಭ ಆಪುಂಡು ಮಸ್ತ್ ಗಟ್ಟಿ ಇತ್ತನ ಲಾಟರಂತ ಕಷ್ಟ ತುಲಿತ್ತ ಈತ ಸಾಫ್ಟ್ ಅದ ಏನು ಮುಲ್ಪ ಹಿಟ್ಟನ್ನು ರೆಡಿ ಮಲ್ತೆ ನಾನು ನೆಕ್ ಮೇಲಿಗೆ ಒಂಜಿ ಚೂರು ತುಪ್ಪ ಅತ್ತಂಡ ಎಣ್ಣೆ ದಾಲ ಪೂಜಿದು ಒಂದಿನ ಒಂಜಿ 10 ನಿಮಿಷ ಆಂಡಲ ನಮ್ಮ ರೆಸ್ಟ್ ಮಲ್ಪರೆ ಬಿಡೋಡು ಅಪ್ಪಾಗ ಚಪಾತಿ ಮಸ್ತ್ ಸಾಫ್ಟ್ ಅದು ಬರ್ಪುಂಡು ಒಂದೊಂದು ಸೈಡ್ ಉಪ್ಪಡು ನಾನು ನೆಕ್ ಒಂಜಿ ಚೀಪದ ಫಿಲ್ಲಿಂಗ್ ನಮ್ಮ ರೆಡಿ ಮಲ್ತೊನ್ಗ ಇತ್ತ ಒಂಜಿ ಪ್ಯಾನ್ಗೆ ಏನು ಮಲ್ಪ ಒಂಜಿ ಚಮಚದಾತು ತುಪ್ಪ ಪಾಡೊಂದೆ ತುಪ್ಪ ಬೆಚ್ಚಾಯಿ ಕೂಡ್ಲೆ ಏನು ಮುಲ್ಪ ಅರ್ಧ ಕಪ್ಪದಾತು ಪೆರೆದಿನ ತಾರೆ ಪಾಡೊಂದುಲ್ಲೆ ಬೊಕ ತಾರೆ ಒಂಜಿ ಚೂರು ಮಲ್ಲ ತುಂಡಿತ್ತಂಡ ಮಿಕ್ಸಿಗೆ ಪಾಡ್ದು ಒಂಜಿ ರಡ್ಡು ಸುತ್ತು ಸರಿಟ್ಟು ತಿರ್ಗವನ್ನೆ ಬೊಕ್ಕ ಫ್ರೈ ಮಲ್ತಂಡ ಅಂಡ ಅಪ್ಪಾಗ ನಂಗೆ ಅವಿನ ಲಾಟರ್ ಅಂತ ಸುಲಭ ಆಪುಂಡು ನನ್ನ ಗ್ಯಾಸ್ನ ಹಾಯ್ನಾತ್ ಹದೋಟದಿತ್ತು ಒಂಜಿ 2 ನಿಮಿಷ ಮುಟ್ಟ ಒಂದೇನು ಫ್ರೈ ಮಲ್ತಂಡ ಯಾವುದು ಜಾಸ್ತಿ ಕೊಡ್ಚಿ ತಾರೆಕಾಯಿ ಬುಕ್ಕ ಎಣ್ಣೆಕ್ಕು ಒಂಜಿ ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಬೊಲ್ದೆಡ್ಮೆ ಇಜ್ಜಿ ಪಂದಾಣ ಕಪ್ಪು ಎಣ್ಣೆಲ ಪಾಡೊನುಲ್ಲಿ ಇತ್ತೇಂದು ದಲ ಜಾಸ್ತಿ ಫ್ರೈ ಆವಡು ಪಂದಾಲ ಇಜ್ಜಿ ಒಂತೆ ಬೆಚ್ಚಾಂಡೆ ಯಾವುದು ಒಂಜಿ ಅರ್ಧ ನಿಮಿಷ ಒಂದೇನು ಇಂಚೆನೆ ಮಗತೊಂದಿತ್ತಂಡ ಅಂಡ್ ಯಾವಿತ್ತೆ ನಾನೊಂದೇನು ಒಂಜಿ ಪ್ಲೇಟಿಗೆ ಪಾಡೋನುಂಗ ಅಂಚನೆ ನೆಕ್ ಏನು ಮುಲ್ಪ ಮೂಜಿ ಚಮಚದತ್ತು ನೆಲಗಡ್ಲೆದ ಪೊಡಿನ ಪಾಡೊಂದುಲ್ಲೆ ನೆಲಗಡ್ಲೆನ ಒಂಜಿ ಚೂರು ಬೆಚ್ಚ ಮಂತ್ ಚೋಲಿಗಿತ್ತದು ಅವೇನು ಮಿಕ್ಸಿ ತಿರ್ಗಂಡ ಅಂಡ್ ನೆಲಗಡ್ಲೆದ ಬದಲು ಉರಿಗಡ್ಲೆದ ಪುಡಿಲ ಪಾಡೊಲಿ ನನ್ನ ನೆಕ್ ಚೀಪೆಗೆ ತಕ್ಕ ಬೆಲ್ಲ ಪಾಡೊಂದುಲ್ಲೆ ಚೀಪೆ ನೆಕ್ಲೆ ತುಲೇದು ಬೋಡು ಪಂತ ಏನು ಮುಲ್ಪ ಒಂಜಿ 2 ಚಮಚದತ್ತು ಅವು ಆತು ಬೆಲ್ಲ ಪಾಡೊಂದುಲ್ಲೆ ನಾನೊಂದಿನ ಸರಿಟವರ ಮಿಕ್ಸ್ ಮಲ್ತೊನ್ಗ ಒಂದಿತ್ತೆ ಪೂರ ಮಿಕ್ಸ್ ಆಂಡ್ ಒಂದೊಂದು ಸೈಡ್ ಇಡುಪ್ಪಡು ಹಿಟ್ಟನ್ನು ಕೊಡೋರು ಲಾಯಕಡು ಸುರುಟು ಪೊಜಿಂಕೊನುಡು ಬೊಕ್ಕನ ಮುಂದಿತ್ತ ಉಂಡೆ ಮಲ್ತಂಡ ಅಂಡ್ ಇತ್ತ ಹಿಟ್ಟದೊಂಜಿ ಎಲ್ಯ ಭಾಗ ಗೆತ್ತದೆ ಏನು ಮುಲ್ಪ ಉಂಡೆ ಮಲ್ತೊಂದುಲ್ಲೆ ಈಗ ಮಲ್ಲ ಬೊಡ್ಡ ಮಲ್ಲಲ ಮಲ್ಪೊಲಿ ಏನು ಮುಲ್ಪ ಎಲ್ಯ ಉಂಡೆ ಮಲ್ತೊಂದುಲ್ಲೆ ಉಂಡೆ ಮಲ್ತಿಪ್ಕ ಕೈಟೆ ಒಂಜಿ ಚೂರು ಸುರುಟು ಚಪ್ಪಟ್ಟೆ ಮಲ್ತದು ಬೊಕ್ಕ ಒಂತೆ ಪೊಡಿ ಪಾಡ್ದು ಲಾಟಂಡ ಅಂಡ್ ನಮ್ಮ ಪೂರಿ ಮಲ್ಪರೆಗೆ ಏತು ಮಲ್ಲ ಲಾಟೋತುಲೆ ಸುರುಟು ಆತು ಮಲ್ಲ ಲಾಟಂಡ ಅಂಡ್ ಈತ ಮಲ್ಲ ಯಾವು ನನ್ನ ನೆಕ್ ಮಲ್ದೀತಿನಂಚಿಂತ ಫಿಲ್ಲಿಂಗನ್ ಪಾಂಡ ಅಂಡ್ ಏನು ಮುಲ್ಪ ಒಂಜಿ 2-3 ಚಮಚದತ್ತ ಪಾಡೊಂದುಲ್ಲೆ ನಾನೊಂದೇನು ನಮ್ಮ ಸೀರೆಗೆ ಪೂರ ಇಂಚ ನೆರಿ ಪತ್ತೋತುಲಿ ಅಂಚೆನೆ ಸುತ್ತಲೂ ಮಲ್ತೊಂಪೊಂಡ ಅಂಡ್ ಇಂಚೆನೆ ಮುದ್ದೆ ಮಲ್ಪನಾಗ ಹಿಟ್ಟು ಒಂಜಿ ಚೂರು ಜಾಸ್ತಿ ಉಂಡು ಪಂದಾಂಡ ಅವೆನ್ ದೆತ್ತು ಬುಡಿಯಂಡ ಅಂಡ್ ನಾನೊಂದಿನ ಕೈಟ್ ಇಂಚ ರೌಂಡ್ ಶೇಪ್ ಮಲ್ತದ ಅಂಗೈಟ್ ಒಂಜಿ ಚೂರು ಪ್ರೆಸ್ ಮಲ್ತೊನುಡು ಸುರುಕು ನನ್ನ ಮೇಲಿಗೆ ಒಂಜಿ ಚೂರು ಪೊಡಿ ಪಾಡ್ದು ನೀನು ಲಾಟಂಡ ಅಂಡ್ ಲಾಟನಾಗ ಹದೋಟೆ ಲಾಟೊನುಡು ಮಸ್ತ್ ಪ್ರೆಷರ್ ಪಾಡ್ರೆ ಬೆಲ್ಲಿ ಇಜ್ಜಿನ ಫಿಲ್ಲಿಂಗ್ ಮಾತ ಪಿದೇ ಬರ್ಪುಂಡು ಇಂಚೆನೆ ಚಪಾತಿನ ತಿರ್ಗದು 4 ಸುತ್ತಲ ಲಾಟೊಂದು ಬತ್ತಂಡ ಅಂಡ್ ಬೊಕ್ಕ ಕಡೆ ಪಂಡಿ ಲೆಕ್ಕ ತಾರೇನು ಒಂಜಿ 2 ಸುತ್ತು ಮಿಕ್ಸಿ ತಿರ್ಗದು ಪಾಂಡ್ ಪಂದಾಂಡ ನಂಗೆ ಲಾಟರ್ ಅಂತ ಸುಲಭ ಆಪುಂಡು ತುಲೆ ಈ ತಪ್ಪ ಏನು ಲಾಟಿಯೆ ಮಸ್ತ್ ತೆಲ್ಪುಲ ಬುರ್ಚಿ ನಾನೊಂದೇನು ಕಾಯೋನ್ಗ ಬೊಕ್ಕ ಚಪಾತಿ ಕಾಯನಾಗ ಆಯ್ನಾತ್ ಗ್ಯಾಸಲ್ಲಿ ಮೆಲ್ಲನೆ ದಿಯೋಡು ಚೀಪೆ ಚಪಾತಿ ಅತ್ತೆ ಬೆಲ್ಲ ಪಾಡ್ದು ನಂಚದ ಪಕ್ಕ ಕರ್ಂಚಿದು ಪೋಪುಂಡು 2 ಸೈಡ್ಲ ಇಂಚೆನೆ ತಿರ್ಗದು ಕಾಯವನುಡು ಇತ್ತೆ ಒಂದು ಕಾಯಿಂಡ್ ನನ್ನ ಮೇಲಿಗೆ ನೆಕ್ಕೊಂತ ತುಪ್ಪ ಪೂಜೊಂದುಲ್ಲೆ ಯಾವಿತ್ತೆ ಒಂದು 2 ಸೈಡ್ಲ ಕಾಯಿಂಡ್ ಗೆಪ್ಪುಗನನ ಇತ್ತೆ ನಮ್ಮ ಬೆಚ್ಚ ಸ್ವೀಟ್ ಚಪಾತಿ ರೆಡಿ ಅಂಡ್
ಏನ್ ಎಕಡೆ ಪಂಡಿಲೆಕ್ಕ ಜೋಕ್ಲೆ ಟಿಫಿನ್ ಬಾಕ್ಸ್ ಪೂರ ಪಾಡ್ದು ಕೊರಿಯರೆ ಮಸ್ತ್ ಲಾಯ್ಕ್ ಬೊಕ ತಿನಿಯರ್ಲ ಮಸ್ತ್ ರುಚಿ ಆಪುಂಡು ಅಂಡ್ ಜಾಸ್ತಿ ಸ್ವೀಟ್ ಮಲ್ಪರೆ ಪೋಡ್ಚಿ ಮುಕ್ಕ ಸಿಟ್ಟುಡು ಒಂಜಿ ಹದ ಚೀಪೆ ಮಲ್ತರ್ ಪಂದಾಂಡ ತಿನಿಯರ್ಲ ರುಚಿ ಆಪುಂಡು ಸರಿ ಅಂಚನೆ ರೆಸಿಪಿ ಸ್ಟಾಂಡ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬೈ ಬೈ.